ಅದ್ಯಾಕೆ ಗುಂಪಿಗೆ ಸೇರುದಿಲ್ಲ? ದಿಯಾ, ಇದಕ್ಕೆ ದಾದ ಜ್ಯೂಸ್? ದಿಯಾಗ ಜ್ಯೂಸ್ ಮಲ್ತಂದಿಲ್ಲೇರ? ಚಿನ್ನದ ಮಾತ್ರ ಹಾಕೊಂಡತ್ತ ಬೊಕ್ಕ ಕೊಡಿ ಮದ್ದು ಮಾತ್ರ. ಪುರಡಿ ಪುರಳೊಂದು ಪತ್ತೊಂದು ಪುರ ನಮ್ಮ ಬೊಕ. ಚಿನ್ನ ಮಾತ್ರೆಗೆ ಅವು ಮನಸ್ಸಾಯ್ಲಕ್ಕ. ಸೋಕುಂಡೆ, ಬಾರಿ ಸೋಕುಂಡು. ಮೂಗು ತಿಲ್ಯಾಂಡು. ಅಮ್ಮ ಅಮ್ಮಮ್ಮ ನಡೆ ಪೋನಗ ದೊಡ್ಡಮ್ಮನವ್ರು ಮಾರ್ದಾಪುಂಡು ಮೂಗುತ್ತಿ. ಆ? ಮೂಗುತ್ತಿ ಮಾರ್ದಾಪುಂಡು ದಿಯಾನ. ದಿಯ ಬರ್ನಾಗ ಏತ್ ಮಲ್ಲ. ಏತ್ ಮಲ್ಲ ಎತ್ತಿಡು. ಇತ್ತ ಅಮ್ಮಮ್ಮ ಕೇಂದ್ರ ಅಂದ್ ದಿಯ ಬಾಬನ ಮೂಗುತ್ತಿ ಒಡೆ. ಕುಂಡಿ ಬೋದು ಮುಲ್ಕು ಪುತ್ತೂರು ಇಟ್ಲಾತನು. ಕುಂಡಿದ ಬಂದ ನೀರಾತನು. ಅಂಚ ಕುಂಡಿ ಆಯ್ಜಿಂದು ದಿಯಾ. ಪುತ್ತೂರು ಇಟ್ಲಾಂಡು, ಪುತ್ತೂರು ಇಟ್ಲಾಂಡು. ಸಾರ್ ಮಂಡೆ. ಸಾರ್ನಡ್ಗೆ. ಬೇತನ ಅವರಪ್ಪ ಬೇಕು ಇಲ್ಲಿಗೆ. ಬಾವನಿಗೆ ರೊಟ್ಟಿ. ಬಾವನಿಗೆ ಇದಾಗುದಿಲ್ಲ, ಅದಕ್ಕೆ ಬಾವನಿಗೆ ರೊಟ್ಟಿ. ನನ್ನ ಬಾವ ಅಲ್ಲ, ಚುಮ್ಮಿಯ ಬಾವ. ಏಯ್, ನೀನೆಂತಕ್ಕೆ ಪರಬು ನನ್ನ ಮುಟ್ಟುದು? ಫುಲ್ ಫಾರ್ಮ್ ಗೊತ್ತುಂಟಾ? ಇನಿ ಕಾಂಡೆ ಕಾಂಡೆನೆ full fog, fog, full fog ಪಂಡ ಫಾಗ್. ನಮ್ಮ ಮೋಲಂಜಿ ಮುರಣಿ ಶನಿವಾರ ದಿಂಚಿ ಶುರು ಮಾಡ್ತದ ಅಲ್ಲಿ ಬರೇರೆ. ಬಾವನ ಪಂದು. ಈಗ ಶುರು ಮಾಡ್ತಾನ. ದಾದಾತನು ಈ ಸರ್ ಈ ಸರ್ತಿ ನೆಡ್ಡೆ ಉಂಟು. ಕಾಂಡೆ ಕಾಂಡೆನೆ ಬಾಳೆಹಣ್ಣು ತಿಂದರೆ ಭಾರಿ ಒಳ್ಳೇದು ಜೀವಕ್ಕೆ. ಹಾ, ತೋರ ಹಾಕ್ತಿ. ಇನ್ನು ಕೂಡ ಮುದ್ದು ಮುದ್ದಾಗಿ ಗುಂಡು ಗುಂಡಾಗಿ ಆಗ್ತಿ. ಈಗಲ್ಲ. ಏ ಪರಬು ನನ್ನ ಯಾಕೆ ಮುಟ್ಟುದು ನೀನು? ಮತ್ತೆ ಯಾರು ಮುಟ್ಟುದು? ನೀನು ಮತ್ತೆ ನೀನು ಮುಟ್ಟಿ ಅದೇ ಕೈಯಲ್ಲಿ ಮತ್ತೆ ಪುಂಡಿ ತಿಂತೀಯಾ? ಹ, ಪರಬುನನ್ನು ಮುಟ್ಟುದು, ಮತ್ತೆ ಅದೇ ಕೈಯಲ್ಲಿ ಪುಂಡಿ ತಿನ್ಲಿಕ್ಕೆ ಬರ್ತಾಳೆ ಅವಳು. ಹೋಗ, ಕೈ ತೊಳೆಯ ಹೋಗು. ನೀನು ಶಾಲೆಗೆ ಹೋಗುದಿಲ್ವಾ? ಇವನ ಕನ್ನಡ ನೋಡಿದ್ರೆ ನನಗೆ ವಾಮಿಟ್ ಆಗ್ತದೆ. ಈಗಲ್ಲ, ನೀನು ಯಾಕೆ ಸ್ಕೂಲಿಗೆ ಹೋಗುದಿಲ್ಲ, ಶಾಲೆಗೆ ಹೋಗುದಿಲ್ಲ? ಹಾ ಈಗಲ್ಲ, ಒಂದು ವಾರದಿಂದ ನೀನು ಶಾಲೆಗೆ ಹೋಗ್ಲಿಲ್ಲ ಅಂತ ಮಿಸ್ ಫೋನ್ ಮಾಡಿದ್ರು. ಯಾಕೆ ಹೋಗ್ಲಿಲ್ಲ ಹುಡುಗಿ? ದಿಯಾ, ನಿನ್ನನ್ನು ಯಾಕೆ ಮತ್ತೆ ಅವರು ಲೀಡರ್ ಮಾಡಿದ್ದು? ಹಾ, ನೀನೆಂತ ಪೊಟ್ಟು ಲೀಡರ್? ನಮ್ಮ ಪರಬು ದಿನಾಲು ಶಾಲೆಗೆ ಹೋಗ್ತಾಳೆ, ಗೊತ್ತುಂಟಾ? ಈಗಲ್ಲ ದಿಯಾ, ನಮ್ಮ ಪರಬು ದಿನಾಲು ಶಾಲೆಗೆ ಹೋಗ್ತಾಳೆ ಬೆಲ್ಟ್ ಹಾಕಿಕೊಂಡು, ಗೊತ್ತುಂಟಾ? ಕೈಯಲ್ಲಿ ಅಲ್ಲ, ಹೋಗಿ ಬಾತ್ರೂಮ್ ಅಲ್ಲಿ ತೊಳಿಬೇಕು. ಹೋಗು, ಸೋಪ್ ಹ್ಯಾಂಡ್ ವಾಶ್ ಹಾಕಿ ತೊಳಿ. ಹ್ಯಾಂಡ್ ವಾಶ್ ಹಾಕು. ಅಲ್ಲಿ ಯಾಕೆ ಒಂದು ಗುಂಪಿಗೆ ಸೇರದ ಪದ ಅಲ್ಲಿ? ಅದೇ ಯಾಕೆ ಗುಂಪಿಗೆ ಸೇರುದಿಲ್ಲ? ಅದೇ ಯಾಕೆ ಗುಂಪಿಗೆ ಸೇರುದಿಲ್ಲ? ಈ ಎತ್ತಿನಾಡದೆ ನಂದೆ ಏತ್ತಿನಾಡು ನಂದೆ ಟಿಫಿನ್ ಪುರ ಬತ್ತೊಂದಲು ಎಂಕ್ ಚಪ್ಪಲಿಜ್ಜಿ. ಬತ್ತದ ಕುಂಟಾರ್ದಾರುಂಡು ರಾಸಿ ಅಲ್ಲ. ಸೊಲ್ಮೆಲು ಮಾತೆರೆಗ್ಲ ಕಾಣೆದಿಂಚಿ ಅನ್ ಬೈದನ ಕ್ಯಾಮರಾದೆದುರು ಫೇಸ್ ಕ್ಯಾಮ್ ಅಲ್ದೇನ ಇಜ್ಜೋಡು ಸೊಲ್ಮೆಲು ಪಂತು ಜೋಡು ಐತಾರದ ಸೊಲ್ಮೆಲು ದೊಡ್ಡ ಒಡೆ ಆಯ್ತು ಲಗ ಆಯ್ ಗೊತ್ತಾನೆ ಗುಡ್ಡೆಗು ನಾಯಿ ಪೆರ್ಚಿ ಕಟ್ಟುಂತು ಲಗೆ ಚಿಕ್ಕಿಲ ಬಿರ್ದು ಪೋಯರು, ಚಿಕ್ಕಿಲ ಬಿರ್ದು ಪೋಯರು, ದಕ್ಷ ಆಂಟಿಲ ಬಿರ್ದು ಪೋಯಲು, ದಿಯಾ ಆಂಟಿಲ ಇಜ್ಜಿ. ಮ್ಯಾಟ್ ಸರ್ದಿಯನಾ ಇಲ್ಲೇರ್ದೆ ಅಲ್ದೆ ವಾಂಜು ಏರ್ದೆ ಇದು ಆಂಜೋಲ್ ಗ್ರೂಪ್ ಬೊರ್ಚಿದೆ ಏರ್ದೆವು ಅವು ಎಂಕ್ಲ ಗಿಡ ತಂದಿರ್ಲೆ ನದಿ ಇವು ಓಟೆಗಿದೆ ನದುಲೈತೆ ನಿಂಚ ಅಲ್ಲ ಈರ ಅದು ಗಾಡಿ ಚೇಂಜ್ ಯಾವ ಈರಂದು ಗೊತ್ತಿಜ್ಜಿ. ಎಂಕಲ್ಲ ಉಂಡ ವಿಡಿಯೋ ಅದು ಪರವಾಗಿಲ್ಲ. ಉಮೇಶ್ ಅಣ್ಣ ಗಾಡಿ ಚೇಂಜ್ ಯಾನ ಅಕುಲು ಅಂಚಿದಕುಲು ಕೋರದಕುಲು ನೆಂಚಿ ಹಾಯ್ ಅಲ್ಪದ ಇರ್ಲೇತ ಹಾಯ್ ಎಂದೆನ್ನುದಿನಿ ಎಂಕ್ ಉಮೇಶ್ ಅಣ್ಣ ಗೊತ್ತು ಜಾರಿ ಎಂಕಲ್ಲ ಉಂಡ ಚುನಾವ್ ಏರ್ನ ಗಾಡಿ ಉಮೇಶ್ ಅಣ್ಣನ ಹತ್ತ ಅಲ್ಲದೆ ಜರ್ರ ಜರ್ರ ಏನ ಓನ್ ಜಾರೈನಿ. ಕ್ಯಾ ಆಯಾನಿ ಫ್ಯಾಕ್ಟ್ರಿ ತೂ ಬೋಲಿ ಬೊಕ ಪೋಯಿನ ಇದೇ ಬತ್ತಿ ಆಯ್ತು. ಒಂಜಿ ವರ್ಷ ಕೊರೋನಾ ಅಂಡ್ ಒಂಜಿ ವರ್ಷ ಲಾಕ್ ಡೌನ್ ಆಟ, ಅಡ್ಡ ವರ್ಷ ಲಾಕ್ ಡೌನ್ ಆಯ್ಜ. ಅಕುಲು ಫ್ಯಾಮಿಲಿ ಸಮೇತ ಇದೆ ತಮ್ಮೆ ತೂವದೆ ಹೆಂಗಂದ ಅಂಚನಕ್ಕೆ ನಿಂಚಿನ ಜರ್ರ ಜಾರ ಕುಜಲ್ ದೆಪ್ಪು ನಡೆ ಪೋದು, ಕುಜಲ್ ದೆಪ್ಪು ನಡೆ ಪೋದು, ಸೆಲೂನ್ಗೆ ಪೋದು ನಮಗ್ ತೋಜ್ಜೆರ. ಏರ್ ಸಿಂಗಿ ಮೋಲ್ ಪುದಾರ್ದಿತ್ತಿನ ಅಂದ್ ಏರ್ ಪಂಡಿ ಸಿಂಗಿ ಸಿಂಗಿ ತಾನಿದ ಮಂಗಿ ಬರ್ಬೋದಲ್ಲ, ಮಂಗಿ ಅಲ್ಲ. ಅಲ್ಲ ಅಜ್ಜರ ಪುದರ್ದಾದದೆ ದಕ್ಷಿಣ ವೆಂಕಪ್ಪ ನೆಯ್ಯಪ್ಪ ಕಲ್ತಪ್ಪ ಸುಕುನಪ್ಪ. ನಿನ್ನ ನಿನ್ನ ಪಪ್ಪ ವಿಡಿಯೋ ತೂಪ್ಯಾವ. ಅಪ್ಪ ಅಪ್ಪ ನಿನ್ನ ಪಪ್ಪ ವಿಡಿಯೋ ತೂಪೆ ಆಯ್ನ ಪಪ್ಪನ ಪುದರ್ ದೊಡ್ಡಮ್ಮನ ಪೋದು ಮಲ್ಲ ಜನ ಪನಿಯ ಎನ್ನ ಪಪ್ಪನ ಪುದರ್ ಆಯ್ ಪಪ್ಪ ಪನ್ಪುನ ಅಯ್ಯನ. ಅಯ್ಯ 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 ಅಯ್ಯ. ಅದಕ್ಕೆಲ್ಲ ದುಂಬುಲ ಆಯ್ನ ಅಮ್ಮನಕ್ಲ ಅಯ್ಯೇತ ಆಯ್ ಓಡು ಆಯ್ದಾನೆ. ಮೇರು ಮೊಕುಲು ಅಪ್ಪ ಮನೊಂದಿಗೆ ಅಪ್ಪ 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 ನಮ್ಮ ಬಂದ ಮೋಲಿದ್ದೆ ಗುಡ್ ನೈಟ್ ಪಾಪ. ಅಪ್ಪ ಸುಗುಣಪ್ಪ. ಮಮ್ಮಿ ಬಂದು ಈಜಿಪ್ಟ್ ಪುನಃ, ಈಜಿಪ್ಟ್ ಪುನಃ ಮಮ್ಮಿ ಬಂದ್ರೆ ಬಿಡೋಡ್ಸಿ, ಅಮ್ಮನೇ ಬಂದಾಡು ಅವು ಈಜಿಪ್ಟ್ ಪುನಃ. ಅಂದ ಅವು ಅವು ಟೀಚರ್ ಮಾಡ್ತಾರತ್ತ. ಮಮ್ಮಿ ಬಂದ ಕರ್ನಾಟಕದ ಭೂತ. ಹಾ, ಈಜಿಪ್ಟದ ಭೂತ, ಈಜಿಪ್ಟದ ಗೊತ್ತುಂಡ. ಅದು ಮಗಳೆ ಸೋಶ ಸುರ ಆಗ್ತದೆ ಆತ ಮಾತ. ದಾನೆ ಟಿವಿ ತೂಪುಜಾರ. ಚೀವಿ ಟಿವಿ ಬನ್ಪೇರ ಈಜಿಪ್ಟದ ಪುನಃ ಅಂದ್. ಮೋಟು ಬಾತ್ಲು ಬರ್ಪುಜ. ಅಂದದೆ ಮೋಟು ಬಾತ್ಲು ಈಜಿಪ್ಟದ ಪುನಃ ಅಂದ್ ಬಂತೇರ. ಬಚಾ ಅಪ್ಪಣ ಮೋಟು ಬಾತ್ಲು ದಾಖಲೆ ಎಡ್ಡೆ ಮಲ್ದೇರು ಅತ. ಮೋಟು ಬತ್ತು ಸಗರ ಅಂತ ಗೊತ್ತಾ? ಪೋಯಿ ಅಲಯ ಅಮ್ಮನ ಮಮ್ಮಿನ ಅಮ್ಮ ಎಂಕದಾನೆ ನಮ್ಮೂರಾಣಿ ಗೋಲಿದಿರದ ಕೊನೊ ತಿಂದೆ ಮುಲ್ತ ಗಟ್ಟಿ ಮಂತು ದಿನವ ಕಜರಿತ ಗಟ್ಟಿ ತಾರ ಇವ್ರ ಬಾರಿ ಸೋಕಾತು ತೇಟದ ಗಸಿ ಇತ್ತುಂಡು ಬಾರಿ ಸೋಕಾತು. ಏ ಬಂದುಂಟು ಬೋಡ ಪತ್ತಗನ ನಿಕ್ಲೆ ಬೋಡ ತಿನ್ಪಾರ ಆ ಬನ್ಪಲ್ ಬಗ ತಿನ್ಪು ಜಾಲ ಅಲ್ಲಿ ಆ ಬನ್ನಾಗ ದಾದ ಅಂದೆ ನೋಡು. ಕೋಗಿಲ ತಲ. ಓಡು ಕೋಗಿಲೆ ಕೋಗಿಲತ್ ನೀನು. ಅಲೆ ಮೂಲು. ಕಿನ್ನಿಯಾ. ಕಿನ್ನಿಯ ವಿಚ್ಚ ಕೋಗಿಲ ಕಲ ಕಲ ಅದೇ ಮೂಲು ಗೆಲ್ಲಿದ ಮೂಲೆ ಗೆಲ್ಲಿದ ಆತ ದೂರ ತೂಪಿಂದೆ ಮೂಲೆ ಉಂಟು ಗೆಲ್ಲಿದಲ್ಲ ತೂಪಿ ಇಂಚಿನ. ಆ ಆತು ಏತು ಕೋಗಿಲೆ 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 ವಾಣ್ ಕೋಗಿಲೆ ಪೊಣ್ಣು ಕೋಗಿಲೆ ಪ್ಲೇನ್. ಅದೇ ಕೊಂಡು ಹೋಗಿ ಹಾಕಿದಲ್ಲ ಕಣ. ಆತ ಆಣ್ ಕೋಗಿಲೆ ಹಾಕಿದಲ್ಲ ಕಣ. ನಮ್ಮ ತಾಪ್ ರಾಂಗ್ ಇದೆ ಜೋಕ್ಲೆಗೆ ರಾಂಗ್ ಬಣ್ಣ ನಮಗ ನೆನಪು. ಅವೇ ನಮಕ್ ರಾಂಗ್. ಮೊಕಲ್ ಅಂದೇಪ ತಿನ್ನಿಯರೆ ಬಂಜಿಗೆ ಜನಕಲ್ಲ ಕಂದೇರತ ಮೊಕಲ್ ನೇಪ ಬಂಜಿಗೆ ಜನಕಲ್ಲ ತಿನ್ನಿಯರೆ ಏಪ ತಿನ್ರದೆ. ಐಕ್ ದಾದ ಕಂದೇರು ಸ್ಪೂನ್ ಕಂದೇರಾ ಅವು ಎಂಜ ಐಸ್ ಕೇಕಾ ಬೊಕದ ಅದ್ದ ಯಾನ್ನ ನಾವು ಹಾಳಾಪನ ಅಪ್ಪಣ ಫ್ರಿಜ್ ಹಿಡಿದಿದ್ದು ಗಟ್ಟಿ ಆದಿಪ್ಪು. ಆಯ್ಕೆ ಎಕರ್ದಿ ಇದಿಲ್ಲ ಹಾಳೆ. ಅತ್ ಅಂತೆಂತ ಫೀಸರ್ ಡಿಜನ್ ತಿರ್ತೇತು ನಾಂಡಲ ಐಸ್ ಕೇಕ್ ಫ್ರಿಜ್ ಹಿಡ್ದಿನ ಮಾತ್ರ ಶೋಕ ಆಪುಂದೆ ಎಂಚಿನಿಂದ ಪುಜ್ಜಿ ಬೇತ ಸಜ್ಜಿಗೆ ಕನೋಡೆಗೆಲ್ಲೆ ಬೇತ ಸಜ್ಜಿಗೆ ಕನೋಡಗೆಲ್ಲೆ ಅಲ್ಲೇ ಪೊಪ್ಪನ ಸಜ್ಜಿಗೆ ಡೌಲ್ ಎಕ್ಕಲೆ ಬುಡ್ಡು ಹೋಟೆಲ್ ಕೇನ್ಲೆ ಆನ್ ರಪ್ಪ ನೀರು ಪುಂಡಿ ಕನೋಡಗೆಲ್ಲೆ ಕೇನ್ಲೆ. ನೀ ಪುಂಡಿ. ಹೋಟೆಲ್ ಫುಡ್ ಅವು. ಬಾರಿ ಎಡ್ಡೆ ಆಗ್ತದೆ ಎಕ್ಕಲೆ ಬುಂಡ ಅದೇ ಬಾರಿ ಟೇಸ್ಟ್. ಅಲ್ಲ ಒಂಜಿ ಕೂಲಿ ಎದುರು ಬೈದಿದ್ಯಾಕ? ಆ ಪಣಂದು ಆಣುದಯ ಅಂದು ಕತ್ ಒಂದು ಮಲ್ಲ ಗದಿಯದ. ಪಪ್ಪ ಸಜ್ಜಿಗೆ ಕೊನೊಪುಜಾರ ದಿಯಾ? ಪೊಣ್ಣ ಪೊಣ್ಣ ಪಾಲ. ಹಾ ಅಲ್ಲ ಬಂಜಿ ಗಿಜ್ಜ ನಲ್ತಿ ಕುಲ್ಲಿ ಅಲ್ವ ರಸ್ಸು ರಡ್ಡು ಬಾ ರಡ್ಡು ಉಪ್ಪೊಲಿಗೆ ದಿರದೆದು ಕೊಡ್ದೆ ಇಂದ ಉಪ್ಪೊಲಿಗೆ ದಿರ ಕೊಯ್ ಕೊಯ್ದೆ ತೋಟದ ಬೇಲೆ ನಕಲು ಗೊತ್ತೇರು ನೀರು ಬಿಡ್ಪು ನಕಲು ಹೆಂಗವ್ವ ಏನವ್ವ ಏನವ್ವ ಯವ್ವ ಯವ್ವ ಏನ್ ತಂದಿದ್ಯೆ ಬೂತ್ ಏನ್ ತಂದಿದ್ಯೆ ರೊಟ್ಟಿಯಾ ಅದು ಪರಂಗಿದೆಯಾ ಅಂತ. ಅಣ್ಣವರಲ್ಲಿದ್ದಾರೆ. ನಿಮ್ಮ ಮಕ್ಳೆಲ್ಲಿ? ಈ ಪೋಲೆ ಓಡೆ ಭೂತ ಲಕ್ಷ್ಮಿ. ಒಂದು ಮಗು ಉಂಟು ಇಲ್ಲಿ, ಇದು ನಿಮ್ದೇನಾ? ಅದ್ಯಾಕೆ ತೊಟ್ಟೆ ಏ ಕಸ ತಟ್ಟೆ ಎಲ್ಲ ಬಿಸಾಡಬಾರ್ದು ತೋಟದಲ್ಲಿ, ಕಂಗದೆಗೆ ಉಷ್ಣ ಆಗ್ತದೆ. ದಕ್ಕೆ ನಿದ್ರೆ ಉಪ್ಪುಲಿಗೆ ದಿರ ಕೊರ್ದೆ ಅಲ್ಲದೆ ಸೀಂಟುನ ಪೆಟ್ಟು ತುಲ್ಲದೆ ನಿನ್ನ ಅಕ್ಕನಗಳು ಪೂರ ತೂಪೇರು ಸೀಂಟ. ಈ ಅಪ್ಪನಿಗೆ ಒಂದು ಎಲೆ ಕೊಡೆ. ಈ ಅಪ್ಪ ಬಂದ, ಈ ಅಪ್ಪನಿಗೆ ಒಂದು ಉಪ್ಪುಲಿಗೆ ದೆರೆ ಕೊಡು. ಏತ್ತಿನ ಆಡದೆ ಅಂದೆ ಒಂಜಿ ದಿನ ಆಯ್ನ ಒಂಜಿ ದಿನ ಆಯ್ನೆಟ ಇಂಚ. ಹಿಂದೇನೆ ಪಾಡೋಡು ತಾನು ಬಂಜಿಗೆ ಜನಗ. ನನಗೆ ಬೇಡ. ನಿನ್ನೊಂದು ಡೈಲಾಗ್ ಆತ ನಿನ್ನ ಮರ್ಲೆ ಯೋಲ ಬುಡ್ಪದವರ ಸಂದೀಪನಿಗೆ ಮರ್ಲು ಎ ಪ್ಲಸ್ ಓಲಾ ಮರ್ಲೆ ಯೋಲ ಮರ್ಲು ಎ ಪ್ಲಸ್ ಓಲಾ ಮರ್ಲೆ ಯೋಲ. ಹಾ ಮರ್ಲು ಎ ಎ ಪ್ಲಸ್ ನದೇ ಎ ಎ ಕಾರ ಪ್ಲಸ್ ಓಕಾರ ಅವಳು ಎ ಎ ಲೋಪ ಆತುಂಡು ಓ ಮಾತ್ರ ಬೈದು ಮೈ ಮರ್ಲೆ ಯೋಲ ಲೋಪ ಸಂಧಿ ಈಯ ಲೋಪ ಸಂಧಿ. ಎಸ್ ಯಾನ್ ಕನ್ನಡ ಕನ್ನಡ ಒನ್ ಫುಲ್ ಮಾರ್ಕ್ಸ್ ಇದೆ ಅಲ್ವಾ? ವಾ ಪೂರ ಯಾನ್ ಒಂಚಿಗೆ ತಿರ್ಗದೀನಿ. ಮರ್ಲೆಯೇ ಅವಳು ಏ ಉಂಡತ್ ಏಕಾರ ಪ್ಲಸ್ ಓಲಾ ಮರ್ಲೆಯೋಲ ಅವಳು ಏ ಲೋಪ ಆತನ್ ಮರ್ಲೆ ಮರ್ಲೆಯೋಲ ಲೋಪ ಸಂಧಿ. ಅಲ್ಲಿ ಲೋಪ ಆದದ್ದು ಯಾವುದು? ಕೆಲವು ಸವರ್ಣ ದೀರ್ಘ ಉಂಟು, ದೀರ್ಘ ಒಪ್ಪುಂಡು. ಎಂಕ್ ಎಕ್ಸಾಂಪಲ್ ಕೊರ್ರೆ ಗೊತ್ತಿಜ್ಜಿ. ಸವರ್ಣ ದೀರ್ಘ ಲೋಪ ಸಂಧಿ ಸವರ್ಣ ದೀರ್ಘ ಬೊಕ್ಕ ಬೊಕ್ಕ ಅಡವಿ ದೇವಿಯ ಕಾಡು ಜನಗಳ ಹು, ಹು, ಹಾ, ತುಗ ರಡ್ಡು ಒಲಿ ಒಲಿಲ ಕಟ್ಟುಗ ರಡ್ಡು. ಹೊಯ್ ಹೊಯ್. ಕನ್ನಡ ಬೀಡಿ ಹಸಿರು ತುಂಬಿದೆ ಸುಯಿ ಕಟ್ಟಿದೆ. ಅಯ್ಯೋ ದೇವರೇ. ದಾಲಜಿ ಕನ್ನಡ ಎಂಕಲ ಎಂಕಲ ಕೆಪ್ಪೆಲ ಬಚ್ಚಲು ಬಂಜಲ ಬೇನೆ ನಿಕ್ ತೆಮ್ಮಲ ಅರ್ಪಣ ಅಂದೆ ನಿಕ್ಲು ಅವ್ಲ ಪಾಡ್ದು ಜನ ಅಮೀರ್ ಖಾನ್ ಬೈದು ನಿತ್ತೆ ಕಾರಿನ ಬೋದು ಅಂದ್ರೆ ಅಮೀರ್ ಖಾನ್ ಉಂಟು. ಜಾಗ್ರತೆ ಅವಡು. ಅಲ್ಲೇ ಟಿಫಿನ್ ಕೊನೆ ನಮ್ಮ ಅಲ್ಲೇ ಇಜ್ಜಿದೆ ಅಲ್ಲೇ ಅಲ್ಲ ಅಕ್ಕನ ವಿಡಿಯೋ ತೂಪನ ಅಕ್ಕನ ಅಕ್ಕಲ ಕೋಡೆ ದೊಡ್ಡ ಮನೆ ಪೋಲಿತಾನ ಕಾಣೆ ಚಿಕ್ಕಿನ ಬಾಕ್ಸ್ ನಕ್ಕೋಡಿಗೆ ಗೊತ್ತಿಜೆ ಏರ್ ನಾವು ಟಿಫಿನ್ ಮೊಲ್ಲ ದೋಡೆನ ಪೂರ 32 ಕೂಲಿ ತೋಜಿಲ್ಲ. ಅಲ್ಲೇ 32 ಹತ್ತ ಅಲ್ಲಿಗೆ 44 ಕೂಲಿ ಉಂಟು. ಅಲ್ಲಮ್ಮ ಪಿಯ ಮಕ್ಕಳ ಬೊಣ್ಣು ಲೇಬುರ ಕಾಡದಕ್ಕೆಲ್ಲ ಬೊಣ್ಣು ಲೇಗು ಕಾಡ್ದಾಗ ಪೊಣ್ಣು ಲೇಗು ಅಪ್ಪಳೆ ಕಾಡ್ದ ಎನ್ನ ಸಂಗಡಿ ಆಯ ಕಾಡ್ದೆ ಕಾಲೆನ್ನ ಸಂಗಡಿ. ಬೇಕಪ್ಪ. ಆಮೇಲೆ ತೂಕದಾಡು ರುಚಿ ಮಾರ ಇದನ್ನ ಇಲ್ಲ ನಾನು ಲಕ್ಕದೆ ಓ ನದಿ ನೆತ್ತ ತೆತ್ತಿ ಬಿಡಪ್ಪನ ಗೊತ್ತುಂಡ ಅವು ಹತ್ತದೆ ಗಿಡುಗ ಕಕ್ಕೆ ನನ್ನ ನಿಂದೆ ತೆತ್ತಿ ಬಿಡಪ್ಪಂದ. हम सबके बिगड़े हुए बाप है ಹೌದೇ ಈ ಪಂಡಿನ ಸಿಂಗರ್ ಸಾಂಗ್ ಹೌದೇ? ಹಾ ನಹಿ ಹೇ ಭಯ್ಯಾ ಬೊಕ್ಕ ಹಮ್ ಪಾಗಲ್ ನಹಿ ಅವನ್ ಜೊತ ಅವನ್ ಜೊತ ಪಾಗಲ್ ದಿಮಾಗ್ ಖರಾಬ್ ಅದೇ ಅಗಳ ಅಲ್ಲಿ ಎಂತ ಆಗ್ತಾ ಉಂಟಾ? ಅಲ್ಲೆಂತ ಅವರೆಂತ ಪೆಜ್ಜುದು? ಅದು ಕೊಚ್ಚಲಿಕ್ಕೆ ಕೊಚ್ಚಲಿಕ್ಕೆ ಒಳ್ಳೇದ ಕೋರಿ ಮಾಂಸ ಕೊಚ್ಚಲಿಕ್ಕೆ ಅಂತದೊಂದು ಬೇಕಾಗ್ತದೆ, ಆದ್ರೆ ಅದರ ಸುನೆ ಬರಬಾರ್ದು. ಬೊಡ್ಚಿದ ಕಿರ್ಂಬೆರ ಸುರ ಹೌದೆ ಎಂಜೆಜ್ಜಿ ಮೋಲೊಂಜ ತಕ್ಕ ಆಂಡೇರ್ನ ಬೇಲಂಗ ಉಂಡರ ಪೂರ. ಯಪ್ಪ ದಾರಿ ಅಂಕುಡು ಒಂಕಿದೆ. ಐಟ್ ಮಣ್ಣು ಪಾಡ್ನಲ್ಲ. ಅಲ್ಲ ಅಲ್ಲ, ಹಾಕು ಬರ್ತೀರಲ್ಲ ಜೋಕುಲ್ ಎಗಡ ಪಾತ್. ಏ, ಬಾಲೆಲ್ಲ ಉಂಡುದೆ ಗಾಡಿಡ್ ದದೆ ಬಾಲೆ. ಬಾಲೆ ಲಕ್ಕಲೆ ಬೊಕ್ಕ ತಿರ್ಗು ಆಯ್ ದಕ್ಷ ಬಾಲೆ ಲಕ್ಕ ಬಂಗಾರ ಲಕ್ಕಲೆ ಬಂಗಾರ. ಹಾಲ್ ಕೈಟ್ ಬೋದ ಕುಜಾಲು. ಗಾಡಿ ಬೂರುಡು, ಗಾಡಿ ಬೂರುಡು. ಗಾಡಿ ಬೂರುಂಡು ಮಗ. ತಿತ್ತುಕೊಳ್ಳೆ, ತಿತ್ತುಕೊಳ್ಳೆ, ತಿತ್ತುಕೊಳ್ಳೆ. ಆಪುಜಿ ಗಾಡಿ. ಏ ಬಚ್ಚೆ ಲೋ, ಕಹಾ ಕಹಾ ಗಯೆ? ಓಯ್ ಬಲೆ. ಅತ್ತದೆ ಅಕ್ಲೆ ಬೇತೆ ಭಾಷೆ ಬರ್ಪುಜ. ಅಕ್ಲು ಮುಲ್ತ ಸ್ಕೂಲ್ ಪೋಪೆರ್. ಕನ್ನಡ ಬರುವ ಅಕ್ಲೆಗ್, ಕನ್ನಡ ಬರುವ ಅಕ್ಲೆ ಮುಲ್ತ ಸ್ಕೂಲ್ ಪೋಪೆರ್. ಜೋಕುಲಕ್ಕ ಜೋಕುಲ ಇಂಗ್ಲಿಷ್ ಕಲ್ಪುಜಾನ ಜೋಕುಲು ಅಂಚೆನಕ. ಅವು ಎಲ್ಲಿರ್ದೆ ಪೋಂಡ ಮೊಕ್ಲು ಈತ್ ಮಲ್ಲ ಇವಾಗ ಪೋಂಡ ಬರ್ಪುಂಡ. ಅತತ್ತು ಎಲ್ಲೆಲ್ಲವು ಫಸ್ಟ್ ಅವು ಹತ್ತು ರಡ್ಡು ಮಲ್ಲ ರಡ್ಡು ಇಲ್ಲ ಅಕ್ಲು ಮಾತ್ರ. ಓ ಓ, ಈ ತಂಡೆ ಶುಯ್ಯ ಪೋಪಿతుడు ಅಪ್ಪ ಬೂರ್ನ ಮಿನಿ ಪಚ್ಚಿತಿ ಅಪ್ಪ ಇಪೋ. ಬಲೆ ಅಪ್ಪ ಉಂಟು, ಅಪ್ಪ ಉಂಟು, ಬಲೆ. ವೆಲ್ಲ ಸಾದಿ ಸರಿ ಇಜ್ಜಿ ಅಂಕುಡು ಅಂಕುಂಡು. ಮೊಲ್ಲದ ಆದದೆ ಮೊಬೈಲ್ ಏತು ತಾಟ ಆಟ ತಾಟ ತಿತ್ತು ಪಾಡುವ ಪುಡಾಂಡ ಡಿಸ್ಪ್ಲೇನ ಗ್ಲಾಸ ಇನ್ನೊಂಜಿ ಎಂಚಿನೊಂಜಿ ಅವಸ್ಥೆನ. ಅಲ್ಲ, ಬೈಕ್ ಬರ್ತೀನಿ ಎದುರು ಕೋಡಿಗೆ ಬಲೆ. ಅಲ್ಲ, ಬತ್ತೆ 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 ಬತ್ತೆ, ಅಲ್ಲ ಬತ್ತೆ ಅಲ್ಲ. ಈ ದಿನ ಆಯ್ ಬೋಡಲೆಗ್. ಯಾವ ಗೊತ್ತಿನ? ಒಲ್ಲೆ ಮಂಗೆ, ಮಂಗೆ ಒಲ್ಲೆ. ಮುರಣಿ ಪೆರ್ ಮರಿದೆ ಮಂಗ ನೋಡ್ತಿದ್ದಾನೆ. ನಮಗಿನ್ನು ರಾಸಿ ಕುಂಟು ಅರ್ಧ ಲೆಕ್ಕ ಉಂಟು, ಮತ್ತೆ ಕಜಿಪು ಕಡೆಯಲಿಕ್ಕೆ ಉಂಟು, ಮತ್ತೆಂತದ, ಮತ್ತೆಂತ ಉಂಟಾ ನಿನಗೆ? ಎಂತ ಆಗ್ಬೋದು? ಕೋರಿ ಸುಕ್ಕ ಆಗ್ಬೋದಾ, ಗಸಿ ಆಗ್ಬೋದಾ? ಅಲ್ಲ, ಪೊಡಿ ಪೊಡಿ ಸುಕ್ಕ ಬೇಕಾ? ಗಸಿ ಗಸಿ ಆಗ್ಬೋದಲ್ಲ? ಸ್ವಲ್ಪ ನೀರು ಹಾಕಿ ಕಡೆದು ಗಸಿ ಗಸಿ ಮಾಡುವ. ಮೊದಲು ಕುಂಟೆಲ್ಲ